ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದಿನ್ವೆ. ಸೊ ಗೈಸ್ ನಮ್ಮಲ ಸೌಖ್ಯ ಅಲ್ಲ. ಆ್ಯಂಡ್ ಇನಿ ಈವ್ನಿಂಗ್ ವ್ಲಾಗ್ ಶುರು ಮಲ್ತೊಂದುಲ್ಲ ಅದ ವಿಷಯ ಪಂಡ ದೇ ಒಂಜಿ ಮಸ್ಕ್ ಮೇಲನು ಉಂಡಾವೆ ಮುರಣಿ ಜಿಯೋ ಮಾತಾಡ್ದೆ ನಾನು ಆರ್ಡರ್ ಮಲ್ದಿನಿ ತರಕಾರಿ ಪೂರ ಕನ್ನಾಗ ಈ ತೊಟ್ಟಿಗೆ ಏನು ಒಂಜಿ ಮಸ್ಕ್ ಮೇಲನ್ ಇತ್ತಂಡ ಅವೇನು ಆರ್ಡರ್ ಮಲ್ದಿನಿ ಶೋಕ್ ಇತ್ತುಂಡಾವೆ ಏನು ಕನ್ನನಾಗ ಕಂತದ್ದು ಒಂಜಿ ವಾರ ಕರಿಂಡು ಜ್ಯೂಸ್ ಮಲ್ಪೆರೆ ಅದಿಜ್ಜಾಂಡು ಜ್ಯೂಸ್ ಮಲ್ಪೆರೆ ಪುಡ್ಸೋತಜ್ಜಿ ಕಂಚೈನಿ ಜ್ಯೂಸ್ ಮಲ್ಪಗಂದು ಫ್ರೆಶ್ ಕ್ರೀಮ್ಲು ಉಂಡು. ಸೊ ಅವೇನು ಪೂರ ಪಾಡ್ದು ಒಂಚೂರು ಕಸ್ಕಸ್ ಪೂರ ಪಾಡ್ದು ಜ್ಯೂಸ್ ಮಲ್ಪಗಂದು ಶೆಕೆಲತೆ. ಸೊ ಬಾಡಿ ಒಂಚೂರು ತಂಪು ಮಲ್ಪಗಂದಿತ್ತೆ ಶೆಕೆಗೆ ಮಸ್ತ್ ಹೀಟ್ ಹಾಕ್ನತೆ ಐಕ್. ಸೊ ಶುರು ಮಲ್ಪಗ ನಮ್ಮ ಶುರುಕು ಮಸ್ಕ್ ಮೇಲೆ ಕಟ್ ಮಂತೋನ್ಗ ಬೊಕ್ಕ ತೂಕ ಫ್ರೆಶ್ ಕ್ರೀಮ್ ಒಂದಿಪ್ಪಗ ಫಸ್ಟ್. ಓಕೆ ಗೈಸ್ ಮುಲ್ಪ ತೂಲೆ ನಾನೊಂದು ಒಂಜಿ ದೀತೇನೆ ಒಂದು ಫ್ರೆಶ್ ಕ್ರೀಮ್ ಪನ್ಪರತೆ ಅವು ಮಾರ ಕಟ್ಟದು ಪೋತುನ್ ಗೈಸ್ ಒಂಜಿ 2 ವೀಕ್ಸ್ ಜಾಸ್ತಿ ಆಣೆ ಏನು ಕಂತದವೇನು ಏನು ಪಾಯಸ ಮಲ್ಪೆರೆ ಕಂದು ನೀನು ಕೊರ್ಲಿ ದಾದನ ಕೊರ್ಲೇನು ಇನ್ಕ ದೆಪ್ಪುಗ ಮರ ಕಟ್ಟದು ಪೋತುನ್ ಗೈಸ್ ಐತ ಸೈಡ್ ಮಾತ್ರ ಬೊಕ್ಕ ಮುಲ್ಪ ಒಂದು ದೀತೆ ಕ್ಯೂಬ್ಸ್ ಆಯ್ರದೀತೆ ನನ್ನ ಒಂಚೂರು ಐಸ್ ಪೋಡವು ಒಂಚೂರು ಫ್ರಿಜ್ ಆಫ್ ಮಲ್ತು ದಿಯೋಡು ಹಿಂಗೆ ಜ್ಯೂಸ್ ಮಲ್ಪೆರೆ ಇತ್ತಡ ಮಮ್ಮಿ ಎಂತದ ಎಂತ ಜ್ಯೂಸ್ ಮಲ್ಪೆರೆ ಫೋನಾಗ ದೆಪ್ಪು ನತ್ತು ತೀವಳು ಅತ್ತೆ ಅವಿತ ಬುಡುವೆ ಬುಡ್ಜಿನೆಲ್ಲ ಬಯ್ಯ ಅನ್ಪೋಲಿ ಅದೇ ಅತ್ತ ಬೊಕ್ಕ ವಾನಮ್ನೆ ಗಟ್ಟಿ ಆತೀನಿ ಆ ನಮ್ನೆಲ್ಲ ದೀತಿನ ಐಕ್ ಮಲ್ಪನೆ ಹಿಡ್ದು ಒಂಜಿ ಅರ್ಧ ಗಂಟೆ ದುಂಬು ದೆಪ್ಪೋಡು ಮಾರ ಐತಿ ಅರ್ಧ ಗಂಟೆ ದುಂಬಿ ಆಯ್ತಾ ದೆಪ್ಪೆರಂತೆ ದೆತ್ತೀನಿ ಅಯ್ಯೋ ನಾನೊಂಜಿ ನಾನು 2 ತಿಂಗಳು ಹೊಡ್ದು ಮುಖಂತದಿಲ್ಲ ಯಾನ್ 2 ತಿಂಗಳು ಆತ ಜವೇನ್ ಕಂತದು ಇಂದೇ ಉಲ್ಟಾನೆ ದಾಲ ಪಂಡ್ರಜಿ ಉಲ್ಟಾನೆ ಯಾನ್ ಫ್ರಿಜ್ದ ಸ್ವಿಚ್ ದೆಪ್ಪೋಡ ಚಿಪ್ಪಡ್ ಜ್ಯೂಸ್ ಮಲ್ಪಗಂದಿತ್ತೀನಿ ಗೈಸ್. ಚಿಪ್ಪಡ್ ಜ್ಯೂಸ್ ಮಲ್ಪರೆ ಅಲ್ಪ ಎನ್ನ ಫ್ರೆಶ್ ಕ್ರೀಮು ಗಟ್ಟಿ ಅದು ಮುರ್ಕುದುನು ಹಿಮಾಲಯ ಪರ್ವತಾಗ ಬೂರ್ದಿಲ್ಲ ಕಾತಂಡವು. ಸೊ ಅಂಚಾದ ಮೇರೆ ನಮ್ಮನ ಮಮ್ಮಿ ಕುಂಟು ಮಾಡ್ತೊಂತೀರ ನನಗೆ ಒಂಚೂರು ಹೆಲ್ಪ್ ಮಾಡ್ಬೇಕಂತ ನೇ ಎನ್ನ ಬುದ್ಧಿ ತುಲಿ ಸೊಂಟೊಂಚೂರಿಂಚ ಗಂಡ ಆತ ನಾನಲ್ಲ ಶೋಕಿಜ್ಜ ಮಮ್ಮಿ ಕೈ ಸಫರ ಬಚ್ಚಿದ ಅಲೆರ್ಜಿ ಆಡಲ್ಲ ಮಂದಿ ಜನ ಶೋಕೋ ಇದು ಏರ್ ಬಂದಿರ್ ಮಂತಿಜ ಈರು ಒಂದು ಇತ್ತೆ ಸ್ಕ್ರೀನ್ದು ಆನುಕ್ನಾಗ ವಿಡಿಯೋ ಆನುಕ್ನ ಪನ್ಪುಜಾರ ಪಿರೋಡ ಮಕ್ಕರ ಈ ಕೋಣೆ ಬನ್ನಗ ಮಕ್ಕರ ಅನ್ಪೇರ ಅವಿ ಅಂಚ ಅಲ್ಪ ಅಂದು ತುಲಿ ಅವು ಒಂದು ಅದು ಪೋತುಂಡು ಬೋರ್ಡ್ ಅದು ಪೋತುಂಡು ಇಂಗ್ಲ ಜೋಕ್ಲಿ ಇಲ್ಲಾಡ್ಗಳು ಒಂದು ಡ್ರೆಸ್ ಚೇಂಜ್ ಮಂತಲ್ಲ ಮೀದಿಲ್ಲ ಸಾಕಾಪು ಆಫೀಸ್ ಪೋಂಡ ಗೊತ್ತಾಪಜಿ ಮೀದು ವಿಡಿಯೋ ಪಂಡ್ಯಾರ ಮೀದು ವಿಡಿಯೋ ಪನ್ಪುನ ತೈ ಕತ್ತೆ ಸೆಕೆ ಪುಂಡ ಮೀದು ವಿಡಿಯೋ ಏನೋ ಮರ್ಯಾದೆ ತೆಪ್ಪರ ಒಂಜಾಣರ ಒಯ್ತು ಬಣ್ಣದು ಪ್ಯಾನ್ ಡ್ರೆಸ್ ಎಂಚದೆ ತಂಚಿನಿದಿ ಓಡು ಈಗ ಮರ್ತು ಸಾಕಾಪು ಮೂಲು ಮಾಡ್ತೀನಿ ಎಂದೆಪ್ಪುನ್ ಗೈಸ್ ಒಂದು ಹೆಂಚಿನ ಅವಸ್ಥೆ ಹೇಗೆ ಸರಿಯಾಪಜಿ ಮಡಿಪುನ ಐಕೆ ಮುಲ್ಪ ದಾಲ ಮಲ್ಪುಜಿ ಇದ ಕುತ್ತಾರ್ಡೆ ಎನ್ನ ಡ್ರೆಸ್ ಯಾನೇ ಮಾಡಿಪುವೆ ಅಂದ್ ಮುದ್ದೇನೆ ಎಂದು ಆತ ಶೋಕು ಪುಣ್ ಕೇಳಲೆ ಶರುಡಗೆ ಏನಿರುತ್ತೆ ಪೋಪ ನಲ್ಲ ಅಂಗಿ ಮುದ್ದೆ ಉಂಡ ಅದು ಇಡಿ ಸೀರೆ ಆಯ್ ಪಾಪ ಮನಿ ಪೂಜೆ ಆತಿ ಮುದ್ದೆ ಉಪ್ಪು ಈ ಮುದ್ದೆ ಇಜ್ಜಾವೆ ಸೋಕ್ ಮಾಡಿಪೆ ಮಲ್ದಿ ಬಯಲು ಉಂಡತ್ತ ನಿರ್ಮಲ ಉಪ್ಪುಡು ಅವು ಪಂಜಿದಲ್ಲ ಕುಪ್ಪೆ ಎಂಕೆ ಒಂಜಿ ಏತಿ ನೆರ್ಪೆರೆ ಎಣ್ಣೆರೆ ಮೊಲೆ ನಾಚಿ ಮಾನವರಿಯದಿದ್ದೀನಿ ನಾಚಿ ಮನೆ ಮಾಡಿದತ್ತಿ ಒಂಜ ಮಲ್ಪರೆ ಅಲ್ಲಿ ಮಲ್ತಿ ನನ್ನ ನಿರ್ಮಲ ಅನ್ಕೊಂಡು ಇತ್ತೆ ಯಾನ್ ಕುತ್ತಾಡ ಮನ್ಪೆ ಈರ್ ಬರ್ಪುನೆ ನಂಗೆ ಹಂಗೆ ಮಡಿಪೆರೆ ಬರ ಅದೇ ಅಪ್ಪೆ ಯಾ ಮಾಡ್ತ ದೀಪು ಜನ ಆತ ಸೋಕು ಅವೇ ಮುದ್ದೆ ಉಂಡು ಈ ಟೂಲೆ ಗೊರ ಗೋಡ್ರ ಜೋಪನ ಅಂತದೆನ್ನ ಟೂಲೆ ಕುಂಟು ಮಡಿಪನೆ ಟಾವಂದಿನಿ ಪೊಕ್ಕಡ ಧರ್ಮ 2 ತಿಂಡ್ರ ಬತ್ತೀನಿ ಪೊಯ್ನಮ್ಮ ಪೊಕ್ಕಡ ಗರಟೆ ಹಾಕೊಂಡು ಪೋ ಮುಂತುರ್ದು ಈ ಮಾಡ್ತೀನಾ ಅವ ಯಾ ಮಾಡ್ತೀನ ಕವೀರೆ ಮಾಡ್ತೀನಿ ಪೊಕ್ಕಡ 2 ತಿಂಡ್ರ ಬತ್ತೀನಿ ಗೈಸ್ ಗರಟೆ ಹಾಕೊಂಡು ಪೋ ಮುಂತುರ್ದು ಅಂದ್ ಗರಟೆ ರೊಟ್ಟಿ ಎತ್ತನ ರಪ್ಪ ಗರಟೆ ಹಾಕೊಂಡು ಯಾನೆ ರೊಟ್ಟಿ ಎತ್ತನ ನಮ್ಮ ವ್ಲಾಗ್ ಈತ್ ಪಾತೆರೊಂದು ಪೋತೆ ಎದುರು ಒಟ್ಟೊಟ್ಟಿಗೆ ಏತು ಪೆಟ್ಟಾಗ್ಲು ಗೊತ್ತುಂಡೆ ಒಂದೇ ಗಣಿಗೆ ಮಾತ್ರ ಪೆಟ್ಟಾಗ್ನ ಹೆಂಗ್ ನಾಚಿ ಇಜ್ಜಿ ದಾದ ಹೆಂಗ ನಾಚಿ ಎತ್ತು ನಿಕ್ಕ ನಾಚಿ ಎತ್ತು ಹೆಂಗ ನಾಚಿ ಅಂಬಡೆ ಹೆಂಗ್ ನಾಚಿ ಇಜ್ಜಿ ಯಾ ಬಕ ಹೋಗೊಂದು ಪೋಪು ಏನಾಯ್ತಲ್ಲ ಬೋಪಿನತ್ತ ದಪ್ಪನಾಯ್ತಲ್ಲ ಬೋಪಿನತ್ತ ಓಮಂದು ಬೇದಗಿನಾಯ್ತಲ್ಲ
ಅವನು ಪೋಚಿ ಓಂಗೊಂದು ಅರೆಗ ಹಿಡ್ದು ನಾಚಿಗೆ ಜಿಗೈ ಒಂಜೆ ಜಾತಿದಾರ ಯೂನಿಫಾರ್ಮ್ ಓಲ್ದು ಇವಳು ಏನ ಯೂನಿಫಾರ್ಮ್ ದಕ್ಲೆ ಅದು ಪನೋಡು ನಿಜ್ಜಿ ನಾ ಅವು ಸೀರೆ ಅಂದಿ ಮುನ್ನ ದೀದ ಎಂತ ಅಬ್ಜಿ ದೀರ ಯಾನ್ ತೆಪ್ಪ ಯಾನ್ ಗ್ಯಾರಂಟಿ ತಿತ್ತು ಜಾಲ್ದೆ ಪೋ ಯಾನ್ ಗೋಡೆ ದೀದ ತಿತ್ತಗೆ ಅವು ಆಪು ಜೋರು ದೇರೆ ಬಾರ್ ಶೋಕುದ ಸೀರೆ ಗೈಸ್ ತುಲಿ ತುಲ ಸೀರೆ ತುಲಿ ಎಷ್ಟು ಶೋಕೊಂಡು ಮೇರೆ ತುತ್ಲೆ ಬನ್ಪುನು ಐಕೆ ಈ ತುತ್ತೆರದೆ ಇದತ ಐಕೆ ಅಂತ ತೆರೆದಿತ್ತು ನೂರ ರಫ್ಟವು ಮಿತ್ತು ತುಷ್ಪವೆ ತುಲೆ ಮೆರ್ನ ಗಾಡ್ರಿ ಒಂದು ಪೂರ ಪರಾ ಸೀರೆ ಫೋಲ್ಡಿಂಗ್ ತುಲೆ ಮೆರ್ನ ಇಂದು ಪೂರ ಎನ್ನ ಫೋಲ್ಡಿಂಗ್ ಇಂಚ ಫೋಲ್ಡ್ ಮಲ್ತದೀತೆ ಸೋಕು ಒಂದು ಫೋಲ್ಡ್ ಉಂಡತೆ ಫೋಲ್ಡಿಂಗ್ ಪೂರ ಮಂದಿರತೆ ನಮ್ಮ ಇಂಚ ದೆಪ್ಪು ಅತೆ ದೆಪ್ಪನಾಗಿ ಈ ಮೆತ್ತ ಡ್ರೆಸ್ ಒಂಚೂರು ಅಂಚಿಂಚಾರ ಬಲ್ಲಿ ಅಂಚಿಂಚಾರ ಡಬಿನಿ ಬೊಕಲೆಪ್ಪರ್ ಬಲ ಇಡೆ ಸಾರಿ ದೆಪ್ಪು ಅದೇ ಇದು ಇದು ಹೆಂಗೆ ನೆರ್ಪೆಡ್ತುಲೆ ಅದೇ ಉಂಡು ಮುಲ್ದಿಪಾರ ಫೋಲ್ಡಿಂಗ್ ಮಾತ್ರ ಪನ್ರಜ್ಜಿ ದೂರ ರಜ್ಜಿ ಸೂಪರ್ ಫೋಲ್ಡಿಂಗ್ ನಾವೇ ಪನ್ನಿ ತುಂಬು ಸೀರೆದ ಅಂಗಡಿ ಡ್ರೆಸ್ ಫೋಲ್ಡ್ ಮಲ್ಪನ ಅಂಗಡಿ ಇತ್ತೇರ್ ಮೇರೆ ಅದೇ ಒಂಜಿ ಮಡಿಪೇರು ಉಂಡು ನಾನು ಅವು ಮಿತ್ತದ ಒಂಚೂರು ಗುಜಿರಿ ಉಂಡು ಅವು ಮಲ್ಲೆಜ್ಜಿ ಅವು ವೇಸ್ಟ್ ಉಂಟು ವೇಸ್ಟ್ ಒಂದು ಪೂರ ಇಲ್ಲ ಪಾಡ್ನ ಈ ಮಿತ್ಲ ನಾನೊಂಜಿ ಗೋಡ್ರೆ ಜೌಲುಂಡು ನೈಟೆಲ್ಲ ಶೋಕ್ ಮಾಡ್ತಿದ್ದೀತೇರು ಒಂದು ಪೂರ ಎನ್ನ ಇಲ್ಲ ಪಾಡ್ನ ರಾಶಿಲು ಇದೆಲ್ಲ ಎನ್ನನಿ ಮಿತ್ತದ ಜೀನ್ಸಸ್ ಲೆಗಿನ್ಸ್ ಒಲ್ಪುಂಡು ಯೂನಿಫಾರ್ಮ್ ಫ್ರಮ್ ಮೂಲುಂಡು ಮಿತ್ತದಿಲ್ಲ ಅಂದಿನೋಲ್ಲ ದೆಪ್ಪುನತೆ ಮಮ್ಮಿ ಅವು ಮಿತ್ತದಿಲ್ಲ ಮಮ್ಮಿ ಪ್ಲೀಸ್ ಬಗ್ಗೆರ ಬಚ್ಚುಡ ಪ್ಯಾಂಟ್ ಆಯ್ತಂದಿವಳ ಗೈಸ್ ಫೈನಲಿ ಅರಸಾಹಸ ಮಲ್ತಿರ್ದು ಈ ಫ್ರೆಶ್ ಕ್ರೀಮ್ ನುಂಜಿ ಪಿದೆ ಇದೆತ್ತೇವಿಂದು ಮರ ಕಟ್ಟದು ಹೋತುನು ಮರನೇ ಕಟ್ಟದು ನಂದು ನಿಂತ ಬಾಯಿ ದೆಪ್ಪೆರ್ಲಾಪ್ಚುಂದು ಇದೆ ನಿಂತೆ ನೀಡಬಾರ್ದು ಓಡು ಜ್ಯೂಸ್ ಆಯ್ರು ಅಂತಲೇ ಇದೆ ಕ್ರೀಮ್ ಮುಲ್ಪ ಸೊ ಒಂದೇ ನಿತ್ತೆ ನೀಡಬಾರ್ದು ದೀಪೆ ಚೌಲ್ ನೀಡಬಾರ್ದು ದೀಪೆ ಬೊಕ್ಕ ಕ್ಯೂಬ್ ಲಾಪುನ ಆಮೇಲೆ ರೆಡಿ ಆಪುನು ಐದು ಬೊಕ್ಕ ಫ್ರೆಶ್ ಕ್ರೀಮ್ ಪಾಡ್ದು ನಮ್ಮ ಜ್ಯೂಸ್ ಮಲ್ತು ಪರ್ಕ ಓಕೆನಾ ಕುಕ್ಕರ್ ಪಾರ್ದು ಒಂಜಿ ವಿಸಿಲ್ ಕೊಡೋದಾದವ ಮಮ್ಮಿ ತವಸ್ತೆ ತು ಎರತೆ ಗೈಸ್ ಫ್ರೆಶ್ ಕ್ರೀಮ್ ದ ಅವಿ ನೀರ್ ಹಾಪಿಲಕ ತೋಜ್ಜಿ ನಮ್ಮನೊಟ್ಟಿಗೆ ಸೇರಿದ ಒಂಚೂರು ಪಾತಿರ್ದು ಪತ್ತದು ಪೂರ ಬತ್ತೆ ಅಂಡ್ ದೆತ್ತದು ಪೂರ ಪಾಡ್ದೆ ಅಂದೆ ನನ್ನೆಲ್ಲ ನೀರ್ ಹಾಪುನ ತೋಜ್ಜಿ ಇದು ಒಂತ ನೀರು ಬಿಡೊಂದು ಬೈದಡು ನೆತ್ತ ಎಕ್ಸ್ಪೈರ್ ಡೇಟ್ ಎಲ್ಲ ಏಪ್ರಿಲ್ ಮುಟ್ಟೊಂಡು ಏಪ್ರಿಲ್ ಎಂಡ್ ಮುಟ್ಟ ಐತೊಲೆ ಮುಗಿಪೋಡು ನೀನು ಒಂದೆಲ್ಲ ಜಿಯೋ ಮಾತಾಡಿ ತರ್ಪದಿ ನಿಮ್ದು ಬೊಕ್ಕ ಕ್ರೀಮ್ ತರ್ಪದಿತ್ತೆ ಚೀಸ್ ತರ್ಪದಿತ್ತೆ ಚೀಸ್ ಬಟರ್ ಪೂರ ತರ್ಪದಿತ್ತೆ ಬಟರ್ ಪೂರ ಯೂಸ್ ಆಂಡ್ ಚೀಸ್ಲ ಒಂಚೂರು ಯೂಸ್ ಆತದ ಬೊಕ್ಕ ಅವೆಲ್ಲ ದಕ್ಕಿನಿ ದಾಳ ಮಲ್ದಜಿ ಚೀಸ್ಲ ಕಂತದ್ದು ಸೊ ಉಪ್ಪಡಂಚಿ ಅವ್ ನೀರಾವಳು ನೀನು ಕಟ್ ಮಂತದ್ದೆ ತೊನ್ಗ ಓಕೆ ಸ್ಟಾರ್ಟ್ ಮಲ್ಪಗ ನೈಫೋಂಡು ಒಂದುಲ ಎಂಕಿತ್ತ ಆ್ಯಪ್ ಉಂಡು ಒಂತ ಪೋಂದು ಐದು ಕಟ್ ಮಾಡ್ಬೇಕು ವಾವ್ ಮಾತ್ರ ಎಡ್ಡೆ ಟೇಸ್ಟ್ ಉಂಡವೆ ಆಹಾ ಪರಿಮಳ ಅಂತೂ ಸೂಪರ್ ಉಂಡು ಪರ್ಂದಿದಂಡು ಶೋಕು ಕನ್ನಾಗ ಲೈಟ್ ಇಡು ಕಾಯಿತ್ತಂಡು ಇತ್ತೆ ಎಡ್ಡೆ ಪರ್ಂದಿದಂಡು ಪಾಡ್ದೈತೆ ಒಂದುಲ್ಲ ತೂಕ ಒಂತೆ ಟೇಸ್ಟ್ ಉಂಡ ಟೇಸ್ಟ್ ಟೇಸ್ಟ್ అంటే స్వీట్ ఉండు గైస్ అంతే పోతిన జాగన్ పూర కట్ మంది తొంగ పన్పును రేట్ ఉండు నీకు ఇత్తే పంచిపోతుండు మురడి మంచిగానే ಗೈಸ್ ಫ್ರೆಶ್ ಕ್ರೀಮ್ಗೆ ಉಡ್ಡಿನನೆ ಬತ್ತೀನಿಂದೆ
ಕೊಜ ಪಾತ್ರ ನೆತ್ತಟಿಗೆ ಬಣ್ಣದ ಯಾಪೆ ಅಂದು ಪೋತುಂಡಿ ಕೊಜ ಪಾತ್ರ ಗೈಸ್ ನೆಟ್ ಎಕ್ಸ್ಪೈರಿ ಡೇಟ್ ಏಪ್ರಿಲ್ 30 ಉಂಟು ಮಾರೆ ಕೊಟ್ಟೆ ಆತನ್ ಗೈಸ್ ನಾದಂತ ಯೂಸ್ ಇಜ್ಜಿ ಮುರಣಿ ಮಂದುಡ ಮಿನಿ ಆತು ನಕ್ಕದ ಟೇಸ್ಟ್ ಕಾನು ಕಣ್ಣೆಲ್ಲ ಮುಸುಕು ನೆಂಚ ಬರ್ತದೆ ತುಳ ಪೋತುಂಡು ಬೇಜಾರ್ಲ ಒಂದುಂಡು ಕಾಸು ಕೊಡ್ದು ಮಲ್ಲೇಜಿ ಮುರಣಿ ಪನ್ ಬುಯ್ಯನಂತಲ್ಲ ಒಂದೊಂದು ರಾಸಿ ತಕೊಂಡಿರ್ತೇನೆ ಮುರಣಿ ಚೀಸ್ ಕಂತದಕ್ಕೆ ಫ್ರೆಶ್ ಕ್ರೀಮ್ ಅಪ್ಪ ಮಂದು ಆತು ಗೈಸ್ ಜ್ಯೂಸ್ ರೆಡಿ ಆಂಡ್ ಸೊ ಪಾಡು ಒಂದುಲ್ಲ ಅಂದಿ ಚಿಪ್ಪಡ್ ಜ್ಯೂಸ್ ನೆಕ್ ಒಂಚೂರು ಬಿತ್ತಗ ಕಶ್ ಪಾಡ್ಗ ಕಶ್ ಬಚ್ಚು ಸ್ಪೂನ್ ನೋಡಿ ಪಾಡ ಪುಲ್ಲರೆ ತಂಪು ಇತ್ತೆ ಒಂದೊಂಚೂರು ಕಮ್ಮಿ ಉಂಡು ಕೋಲ್ಡು ಸೊ ಅಂಚಾದು నేనొంచూరు ఫ్రిడ్జ్ దిక్కావే లేపంటే క్యూబ్ ఎంక్లా ఆతజీ క్యూబ్ రెడీ ఆతజీ క్యూబ్ ನನ್ನ ಲಾವಡು ಸೊ ಇಂದೆ ಕಸ್ ಮೇ ನಮ್ಮೇರು ಎ ಕಡೆ ತೊಂದೇರು ಊರು ದುಂಬಿ ಪಾಡ್ದು ಪರೊಂದುಲ್ಲೇರು ದೇ ಮಸ್ಕ್ ಮೆಲನ್ ಜ್ಯೂಸ್ ರೆಡಿ 2 ಗ್ಲಾಸ್ ಮೂಲುಂಡು ಆಲ್ರೆಡಿ 1 ಗ್ಲಾಸ್ ಅಮ್ಮೇರೆ ಅನ್ನದೇ ಒಂದು ಪರ್ದ ಆತನರೆ ಕಾಪೆರಾಯ್ಜೆನು ಜ್ಯೂಸ್ ಹಾಪಿನ ಮೆಟ್ಟ ಈತ ಡೆಕೋರೇಷನ್ ಮನ್ಪುನೆಟಾರೆ ಕಾಪೆರಾಯ್ಜಿಗೆ ಸೊ ಅಂಚ ದಾಡ್ದೆ ಒಂದು ಪರ್ದ ಆಂಡು ಸೊ ಈತೆ ಈತೆ ಕೋಲ್ಡ್ ಜಾಸ್ತಿ ಕೋಲ್ಡ ಕೊಡ್ಚಿ ಕೊನಕ ಪರ್ಕ ನಮಲ ಬಾಜೆಲ್ಡು ಸೈಡ್ ಪುಣ ಮೂಲ ಬಾಜೆಲ್ಡು ನೇ ಕಸ್ ಪಾಡ್ಜ ಅಡಿಡು ಪೊಡು ದೇ ಕುಲೊಂದು ಪರ್ಪು ಎಂಚಾಪುಡಿ ಒಂಚೂರು ಕೋಲ್ಡ್ ಇತ್ತು ದೊಡ್ಡದೆ ಮಸ್ತ್ ಮೇಲೆ ತಂಪು ಗೈಸ್ ಬಾಡಿಗೂ ಮಸ್ತ್ ತಂಪು ಬೊಕ್ಕಲ ಏನು ಫ್ರೆಶ್ ಕ್ರೀಮ್ ಪಾಡ್ದು ನಂದತೆ ಬೊಕ್ಕಲ ಶೋಕ್ ಆತಾವ ಕೈ ಕೊಡು ಸಂತೆ ಅದೇನಿ ಆಯ್ತಾ ಮಿಸ್ಟೇಕ್ ಆಗ್ತಾವ ಏನ ಮಿಸ್ಟೇಕ್ ಅವು ಫ್ರೀಝಡ್ ದೀದು ಉಂಡತೆ ಮರ ಕಟ್ಟದು ಗೊತ್ತು ಕೊಟ್ಟೈ ಏನೇ ಗೊತ್ತು ಮುರಣಿನ ಚೀಸ್ ಲಂಚೆನ ಪಿಜ್ಜಾ ಚೀಸ್ ಕಂತಿತ್ತೀನಿ ಅವು ಲಂಚೆನೆ ಅವು ಹೊರ ಏನು ಪರಾಟ ರೋಲ್ ಮಲ್ತಿತ್ತೈತೆ ಅಪ್ಪ ಗೊರಂಜಿ ಆಡಾತನ ಈಗ ಮಿತ್ತು ಬೂಸ್ಟ್ ಬತ್ತಿಲಕ್ಕ ಬತ್ತಿತ್ತನು ಖಾಲಿ ಕತಾಂ ಸೊ ಇತ್ತೆ ಏನು ನಿಂಗೆ ದೂರ ಆಂಡಲ ಪೋಡ್ ಗೈಸಿ ಮಲ್ಲಿಕಕ್ಕಲ್ಲೇ ತಂದು ದೂರ ಆಂಡಲ ಪೋಡು ಉರುವಾಪಿನೇಕ ಪಿರಾವಡು ಕ್ಯಾಮರಾ ಪತ್ತೆರೆ ಪುರ ಪೋಡಾತಿ ರೀಲ್ಸ್ ಮಂದಜಿ ಒಂದು ಅಡ್ರೆಸ್ ಇರ್ತೀನಿ ಕೊಂಚ ರೀಲ್ಸ್ ಮಲ್ಪೋಡು 2-3 ರೀಲ್ಸ್ ಮಲ್ಪೋಡು ನಿಂಗೆ ಇನ್ನು ನಿಂಗೆ ದಾದ ಗೊತ್ತುಂಡೆ ಉದಾಸಿನ ಬುಡ್ಪು ಜಿಂಕ್ ಆತಿ ದಾದನ್ ಗೊತ್ತು ಉದಾಸಿನ 10 ಪೊತ್ತುನು ದಾದೆ ನೇರ್ದು ಮಲ್ಲ ಗ್ಲಾಸ್ ಕೊಡ್ತಾರೆ ಈಗ ಏನ್ ನೆಟ್ಟು ಪಾಡೋ ಬಂಡೆ ಗ್ಲಾಸ್ ನೆಟ್ಟು ಪಾಡೋ ಬಂಡೆ ಅವು ನೆಟ್ಟು ಶಪುರ ಅದು ಚಿಕ್ಕುಡ್ ಪತ್ತುನದೆ ಯೊಂಕು ನೆಟ್ಟು ಕೊಡ್ತೀನಿ ಲೋಟ್ ಇಡ್ಬೋದು ಒಂದು ಲೋಟ್ ಇಟ್ಟು ತೊಂಡೆ ಅನ್ನಂದು ಗ್ಲಾಸ್ ಲೋಟ್ ಯಾರ ಗ್ಲಾಸ್ ಪಾಡೋ ಬಂದಾಗ ಗ್ಲಾಸ್ ಆಗಿ ಒಂದು ಗ್ಲಾಸ್ ನೆನಪುಂಡಿ ಗ್ಲಾಸ್ ಮರ್ಲಿತ್ತಣ್ಣ ಪಗ ಈ ಗ್ಲಾಸ್ ಬೋಡೋದು ಕೊಕೋ ಕೋಲದ ತೋರಿದ್ದೆ ಅವು ಗ್ಲಾಸ್ ಒಂದು ಕೊಕೋ ಕೋಲಾ ಓಕೆ ಕಂಟಿನ್ಯೂ ಮಾಡ್ಬ ಗೈಸ್ ಓಕೆನಾ ಬಾಯ್ ಎಂಕ್ ಕೋಟರ್ದಿನ ಚಂಚೆ ತೂದು ಪೋಂದುಂಡು ದಯ ಗೊತ್ತುಂಡ ಮಿರರ್ ಇಜ್ಜತೆ ಸೊ ಗೋಡೆನೇ ತೂದು ಪೋಪು ಮಾರೆ ಅವಳು ಪೊರ್ಲವು ಮಿರರ್ ಸೊ ಅಂಚನೆ ವೆದರ್ ತುಲಿ ವಿತ್ ಶೋಕ್ ಉಂಡು ಇದರ ಕತ್ತಲೆ ಲೆಕ್ಕ ಆ್ಯಂಡ್ ಪೊಳಲಿದ ಜಾತ್ರೆ ಶುರು ಆತಂಡು ಗೈಸ್ ಸ್ಟಾರ್ಟ್ ಆತಂಡು ಜಾತ್ರೆ ಪೋವೋಡು
ಏಪ್ರಿಲ್ ಒಂಜಿ ತಿಂಗಳದ ಜಾತ್ರೆ ಐತಿ. ಸೊ ನಾನು ಪೋಡು ಮಿಡಲ್ ಡೇ ತೆಂಕ್ಲೆಗೆ ಆಮೆ ನಡತೊಂದುಂಡತೆ ಆಮೆ ಉಂಡತೆ. ಸೊ ಎಲ್ಲಂಜಿ ಮಂಗಳವಾರ ಹೊಡೆದು ಬೊಕ್ಕ ಪೋಲಿ ಅಂದಿಂಕ್ಲಿ ಟೆಂಪಲ್ಗೆ ಪೂರ ಆಯ್ತು ಬೊಕ್ಕ ಟೆಂಪಲ್ಗೆ ಪೋಡು. ನಮ್ಮ ಪಟಂಗ ಹಾಕೊಂದುಲ್ಲೇರು. ಬಸಳೆ ಪ್ಲಾನ್ ಇತ್ತು ಅಕ್ಕ ನಡೆ ಪೋಡುಂದು. ಸೊ ನನ್ನ ಪಪ್ಪು ಜೋಡಿಲ್ಲ ತೂಕ. ಹೆಲೋ ಗಾಯ್ಸ್, ಜ್ಯೂಸ್ ಪಡ್ದುಂಡತ್ತೆ ಒಂತ ಶೀತ ಆದಿತ್ತ ನಿಂಗೆ ಆಲ್ರೆಡಿ ಮಲ್ಲೆಜ್ಜಿ ಶೀತ ಇತ್ತಿನೇ ಪಂದುಂಡತ್ತೆ ಆಯ್ತಾ. ಮಿತ್ತಿ ಜ್ಯೂಸ್ ಪರ್ನಿ ವಾಯ್ಸ್ ಫೋನ್ ಬೈದು ಗಂಟಲಲ್ಲಿ ಕಿಚಿ ಆತನವೇ. ಸೊ ಗೈಸ್ ಹ್ಯಾಂಡ್ ಒಂಜಿ ತುಷ್ಪ ಹೊಡೊಂದುಲ್ಲ ಗೈಸ್ ನಿಕ್ಲೆಗಿಂದೇ ಎಂಚಾತಂಡು ಪುರ್ಲಾತಂಡತೆ ಶೋಕ ಆತಂಡ ಪಲ್ಲೆ ಮುಲ್ಪ ಎನ್ನ ಯೂಟ್ಯೂಬ್ದ ಉದರುಂಡು ದಿಶಾ ಗಾನಿಗ ತುಳು ವ್ಲಾಗ್ ಮಕ ಮುಲ್ಪತುಲ್ಲಿ ಕ್ಯೂಟ್ ಯಾನ್ಲೆನ್ನ ಕಂಡನಿಗ ಶೋಕ ಆತನತೆ. ನಾನು ಆ್ಯಕ್ಚುಲಿ ಇಂಚಿನೇ ಬೋರ್ಡ್ ಪಂದಿತ್ತೆ ಈ ಕ್ರಾಫ್ಟ್ ಮಂದಿನರೆಗೂ. ಸೊ ಇಂಕ ಪಂಡ ಏನು ಯೂಟ್ಯೂಬ್ ಚಾನಲ್ ಇನ್ಸ್ಟಾಗ್ರಾಮ್ಲ ಬೊಕ್ಕ ಮುಲ್ಪ ಒಂಜಿ ಆಣ್ ಬೊಕ್ಕ ಪೋಡ್ ಪಂಡ ಯಾನ್ಲೆನ ಕಂಡಲ್ಲ. ಸೊ ಒಂದು ಆಯ್ತು ಒಂಜಿಂದು ಬೋರ್ಡ್ ಪಂದಿತ್ತೆ ಬೊಕ್ಕ ನೇಮ್ ಬೋರ್ಡ್ ಪಂದಿತ್ತೆ. ಸೊ ಆಂಡ ಒಂದು ಪೂರ ಏನು ಪಂದಿಜ್ಜಾಂಡ್ ಇದು ಕ್ಯೂಟ್ ಅದು ಮಂತ್ ಕೊಡ್ತೇರಿ ಹಿಂಗೆ ಮಸ್ತ್ ಪಣ ಮಸ್ತ್ ಶೋಕ ಆತಡಂದು. ಆ್ಯಂಡ್ ಕ್ರಾಫ್ಟ್ ಮಂದಿನ ಏರ್ಪಂಡ ಇಂಕ ನಾ ಫಾರ್ಮಸಿದ ಪೊಣ್ಣು ಅಕ್ಷತ ಪಂದು ಭಾರಿ ಶೋಕ್ ಮಲ್ದಲ್ಲ ಇಂಕಂದು ಮಸ್ತ್ ಇಷ್ಟ ಆಂಡೊಂದು. ಆ್ಯಂಡ್ ನಿಕ್ಲಿಗೆ ಏರೆಗ್ಲ ಬೋರ್ಡ್ ಇತ್ತಂಡ ಗೈಸ ಡಿ ಎಮ್ ಅನ್ಪ್ಲೇರೆಗ ಅರ್ನ ಐಡಿ ಅನ್ ಮುಟ್ಟು ತಿರ್ತು ಪಾಡ್ದುಪ್ಪೆ ಓಕೆನಾ. ಡಿ ಎಮ್ ಅನ್ಪ್ಲೇ ಮಸ್ತ್ ಕಮ್ಮಿಡ್ ಮಂತ್ ಕೊಡ್ತೇರು ಮಸ್ತ್ ಪಂದಿನ ರೇಡ್ದ ಅಲೆಜ್ಜಿ ಕಮ್ಮಿಡ್ ಮಂತ್ ಕೊಡ್ಪೇರು. ಡಿ ಎಮ್ ಅನ್ಪ್ಲೇರೆಗ್ ನಿಕ್ಲಿಗೆ ಇಷ್ಟ ಆಂಡ ಒಂದು ಒಂದೇ ತುಳಿಗಾರ ಕರೆಕ್ಟ್ ತುಳಿ ಕ್ಯೂಟ್ ಆಯ್ತು ಜಾ ಯಾ ಮುಲ್ಪ ನೆಕ್ಸ್ಟ್ ಇಂಚ ವ್ಲಾಗ್ ಮಂತ್ನಾಗ ಇಂಚ ಗೋಡಿರ್ಮಿ ಪಾಡೋಡು ಇಲ್ಲೇ. ಸೊ ವ್ಲಾಗ್ ಮಂತ್ನಾಗ ಶುಕ್ತೋಜಿನತೆ ಶುಕ್ವರ್ನತೆ ಇಂಚ ಪಾಡೋಡು ಇಲ್ಲೇ. ಆ್ಯಂಡ್ ನೀವೊಂಚೂರು ಫ್ರಂಟ್ ಕ್ಯಾಮತ್ತೆ ಸೊ ಅಂಚ ಉಲ್ಟಾ ತೋಜು ನಾನು ಬ್ಯಾಕ್ ಕ್ಯಾಮ್ರಾ ಉಂಡ ಓಲಾ ಚುಕ್ತೋಜು ಅದಾದನ ಮಸ್ತ್ ಪಣ ಮಸ್ತ್ ಇಷ್ಟ ಆಯ್ತು. ಥ್ಯಾಂಕ್ ಯು ಅಕ್ಷು, ಥ್ಯಾಂಕ್ ಯು ಸೋ ಮಚ್. ಯಾನೆ ಇತ್ತು ಶೋಕ್ ಮನ್ಪೇರು ನೆನದಿಜ್ಜಾಡು. ಥ್ಯಾಂಕ್ ಯು ಸೋ ಮಚ್. ನೀನು ಪೂರ ಹಿಡನ್ ಟ್ಯಾಲೆಂಟ್ ಪಂತು ಕಂಡೆ ಹಿಡನ್ ಟ್ಯಾಲೆಂಟ್ ಪಂದು ಪಿನ್ನೆಕ್ಕೆ ಎಷ್ಟು ಶೋಕ ಆಗ್ತದತೆ. ಸೊ ಏರೆಗಾಂಡ ಬೋರ್ಡ್ ಇತ್ತನಾಗ ಸರಿಗೆ ಡಿ ಎಮ್ ಎಲ್ ಪ್ಲೇ ಕುಡೋರ ಪನಂದುಲ್ಲೆ ಅದೇ ಪಂಡ ನಮ್ಮ ಸೈಡ್ದು ಒಂದು ಜಕ್ಲೆಗ್ಲ ಬೇರೆ ಅಂಡೆ ಇದ್ದೇನೈತಿ ಅಂಚಾದ ಹೆಂಗ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಅಂಡ್ ಗೈಸ್. ಓಕೆ ಆ್ಯಂಡ್ ನಿಕ್ಲೆಗೆ ಇಂಚ ಇಷ್ಟ ಅನ್ನೋದಾದನ್ ಪಲ್ಲೆ. ಆ್ಯಂಡ್ ಇತ್ತೆ ನಮ್ಮ ಟೈಮ್ ಬತ್ತದ್ದು ಕಮೆಂಟ್ ಓದುನ ಟೈಮ್. ಆ್ಯಂಡ್ ಅರ್ನ ಅಕ್ಷತನ ಇಡಿ ಅನ್ ಪಾಡು ಅಂತ ಆಲ್ರೆಡಿ ಪಂತೆ ಇತ್ತೆ ನಮ್ಮನ ಕಮೆಂಟ್ ಓದುನ ಟೈಮ್ ಆ್ಯಂಡ್ ಎನ್ನ ದುಡ್ಡತಿ ಇಂಚಿನಪ್ಪ ಈ ನಿಟ್ಟ ಪ್ಯಾಕ್ಲೆಜ್ಜಿ ಮುಗಿದನ್ ಪ್ಯಾಕ್ ಇತ್ತು ತಿಕ್ಕೊಂಡ ಇಜ್ಜ ಅಂದು ಗೊತ್ತು ಜಿಂಕ್ ಲೇಟೆಸ್ಟ್ ಕಮೆಂಟ್ ಪ್ಯಾಕ್ ತಿಕ್ಕೊಂಡ ಇಜ್ಜ ಗೊತ್ತು ಆ್ಯಪ್ ಓಪನ್ ಅಪ್ ಇಜ್ಜ. ಓಕೆ ಅಬ್ಬೋ ಇಂಕ ಒಂದಿಜ್ಜಿ ಗೈಸ್ ಎಲ್ಲ ಸ್ವರ ಪೋಪುಣ ಅಂದೆನ್ನ ತೆಮ್ಮಡ ಬಾಯ್ದಪ್ಪೆಲ್ಲ ಒಂದಿಜ್ಜಿ ಜಿಂಕು. ಸೊ ಮುಂಕುಲ ಕಟ್ಟೊಂದುಂಡು ಪೂರ ಓಕೆ ಉಪ್ಪಡು ಎಲ್ಲ ಆಪು ಜಿಂಕ್ ಎಲ್ಲ ರಜೆ ನಾಂದಿ ಆಯ್ತು. ಸೊ ನಮಿತಾ ಜಿ ಪನ್ಪುನಾರ್ ಕೇಂದ್ರ ಹಾಯ್ ಸಿಸ್ ಎಂಚೊಲ್ಲ ಯಾನ್ ಸೌಖ್ಯ ಈರೆಂಚೊಲ್ಲರ್. ಹೇಮಾ ಶೆಟ್ಟಿ ಹಾಯ್ ಹಾಯ್ ಬೊಕ್ಕ ಕುರುಮಿ ಅದು ದಾದ ಕುರುಮಿ ಟೋಕಿ ಬಂದುಂಡು ದಾದ ಪುದ ಕರೆಕ್ಟ್ ಗೊತ್ತು ಜಿಂಕ್ ಸೂಪರ್ ಬಂದುಂಡು. ಥ್ಯಾಂಕ್ ಯು ಸೋ ಮಚ್. ಆಯ್ತು ಬೊಕ್ಕ ಪ್ರಮೀಳ ಪಂಪನ ಪಂತೀರ ಅಮ್ಮ ಬ್ಯೂಟಿಫುಲ್ಗೆ ಅಮ್ಮನ ಬ್ಯೂಟಿಫುಲ್ ಯಾನ ಬ್ಯೂಟಿಫುಲ್ ಇಜ್ಜ ಅಂದ ಅಮ್ಮ ಇಜ್ಜನಲ್ಲ ಬ್ಯೂಟಿಫುಲ್. ಆಯ್ತಾ ಹರೀಶ್ ಶೆಟ್ಟಿ ಹರೀಶ್ ನೈಸ್ ಥ್ಯಾಂಕ್ ಯು. ಶೋಭಾ ಪೂಜಾರಿ ಪಂತೀರಿ ಇದನ್ನ ವ್ಲಾಗ್ ತೂಯರೆ ಮಸ್ತ್ ಖುಷಿ ಆಪುಡು ಸಿಸ್. ಥ್ಯಾಂಕ್ ಯು ಸೋ ಮಚ್. ಅಂದು ವ್ಲಾಗ್ ತೂಯರೆ ಮಸ್ತ್ ಖುಷಿ ಆಪುಡು ಇಂಚ ಏನು ಪೋಪೈತೆ ಇಂಚ ಔಟ್ ಸೈಡ್ ಪೂರ ಫೋನಾಗ ಇಂಕ ಕೆಲವೊಂದು ಜನ ಪನ್ಪೇರು ದಾನೆ ವ್ಲಾಗ್ಲ ರೀಲ್ಸ್ ತಾನೆ ಪಾಡ್ತಿದ್ದ ಕೇಮಿರು ರೀಲ್ಸ್ ತಾನೆ ಇಜ್ಜಿ ಖುಷಿ ಆಪುಂಟು ಇಯರ ವ್ಲಾಗ್ ಪೂರ ಖುಷಿ ಆಪುಂಟು ಇಯರ್ ಅಂತ ಪನ್ಪೇರು. ಬಟ್ ಇಂಕ್ ವ್ಲಾಗ್ ಡೈಲಿ ಮಲ್ಪೆಲ್ಲ ಆಸೆ ಗೊತ್ತಾಂಡೆ ಬಟ್ ಕೆಲವೊಂದು ಸರ್ತಿ ಆಪುಜಿ ಟೈಮ್ ಉಪ್ಪುಜಿ ಕರ್ಮ ಪನ್ಪುನ್ ಮಲ್ಪೆ ಅನ್ಪುನ್ ಮಾತ್ರ ಟೈಮ್ ಉಪ್ಪುಜಿ. ಆ್ಯಂಡ್ ನೆಕ್ಸ್ಟ್
प्रकाश मेरे पंतेरू एना तिरगो नेटवर्क की गाइस मेरे पंतेरू संकमक्क जंकमक्क भूवी यप्पा मल्लोंडु संकमक्क जंकमक्क भूवी एंड किनी सो क्यूट एना कमेंट्स ईर स्टार्टिंग ದಿಂಚಿ ಓದೊಂದಿತ್ತು ಅಂಡ ಯಾನು ಓ ಊಡ್ದಾಯ ಪಂದು ಗೊತ್ತಾದಿತ್ತು ಎಂಕೆನ ಊಡ್ದ ಟೂರಿಸಂ ಪ್ಲೇಸ್ ಬೇಕಲ್ ಪೋರ್ಟ್ ಶ್ರೀ ಅನಂತೂರ ಅನಂತ ಪದ್ಮನಾಭ ಲೇಕ್ ಟೆಂಪಲ್ ಉಂಟತೆ ಅವು ಬೊಕ್ಕ ಮಧುರ್ ಟೆಂಪಲ್ ಎಕ್ಸೆಟ್ರಾ ಇತ್ತೆ ಪನ್ಲೆ ಗೊತ್ತಾದಿಪ್ಪು ಎನ್ನುವೆ ನೈಸ್ ಬ್ಲಾಗ್ ಒಂದು ಮಂಜೇಶ್ವರ ಸೈಡ್ ಕೇರಳ ಸೈಡ್ ಅಂಚಿ ಬರು ಕಾಸರಗೋಡು ಅಂಚಿ ಎಕ್ಸಾಕ್ಟ್ ಪ್ಲೇಸ್ ಹೆಂಗ್ ಪಂಡ್ರೆ ಬರ್ಪುಜಿ ಪಂಡ ಇಂಕ್ ಅಂಚಿ ಸೈಡ್ ಗೊತ್ತುಜಿ ಬಟ್ ಮೇರ್ನ ಕಮೆಂಟ್ ಸ್ಟಾರ್ಟಿಂಗ್ ದಿಂಚ ತಗೊಂತೆ ನಾನು ಮಂಜೇಶ್ವರದ ಬ್ಲಾಗ್ ಪಾಡಿತ್ತೆ ಗೊತ್ತುಂಡು ನಮ್ಮ ಫ್ಯಾಮಿಲಿದ ಏನ ಪಪ್ಪನ ಅಮ್ಮನಿಲ್ಲ ಅಂಚಿ ಮಂಜೇಶ್ವರ ಕಡಂಬಾರ್ ಬರ್ನು ಹೊಸಂಗಾಡಿ ಉಂಡತೆ ಅಲ್ಪ ಏನ ಪಪ್ಪನ ಅಮ್ಮನಿಲ್ಲ ಉಪ್ಪುನು ಸೊ ಅಡೆ ನಮ್ಮ ಪೋದುಪುನಾಗ ಅಲ್ತ ಬ್ಲಾಗ್ ಪಾಡ್ನಾಗ ಮಸ್ತ್ ಜನ ಕಮೆಂಟ್ಸ್ ಮಾಡ್ತಿತ್ತಾರು ಸೊ ಅಂಚೆ ಅದುಪುನಾಗ ಮೇರು ಅಂಚಿ ಸೈಡ್ ದಾರೊಂದು ಆಪುಣ ಇಂಕ್ ಕೇರಳ ಇಂಕೆ ಕರೆಕ್ಟ್ ಒಲ್ತ ಪ್ಲೇಸ್ ಪಂಡ್ರೆ ಆಪುಜಿ ಬಟ್ ಕೇರಳ ಅವಂತು ಗೊತ್ತಾಂಡ್ ಇಂಕ್ ಮಧೂರು ಟೆಂಪಲ್ ಬೊಕ್ಕ ವೆಹಿಕಲ್ ಪೋರ್ಟ್ ಪುರಪ್ಪನ ಅಂಚೆತೆ ಕಾಸರಗೋಡು ಸೈಡ್ ಅದೇ ಸೊ ಕೇರಳ ಮಂಜೇಶ್ವರ ಅಂಚೆ ಕೈತಲ್ ಕಾಸರಗೋಡು ಮಂಜೇಶ್ವರ ವೆಹಿಕಲ್ ಪೋರ್ಟ್ ಅಂಚೆ ಕೈತಲ್ ಉಪ್ಪರ್ ಹೆಂಗ್ ಕಲ್ತ ಪ್ಲೇಸ್ ಕರೆಕ್ಟ್ ಗೊತ್ತುಪ್ಪುನ್ ಪಂಡ ಹೂ ಗೊತ್ತುಂಡೆ ಎನ್ನ ದೊಡ್ಡನೆಲ್ಲದ ಅಂಚೆ ಗೊತ್ತುಂಡು ಕಡಂಬಾರ್ ಹೊಸಂಗಾಡಿ ಬೊಕ್ಕ ಜಾಸ್ತಿ ಪುದರ್ ಗೊತ್ತುಜಿ ಮಂಜೇಶ್ವರ ಉದ್ಯಾವರ ತಲಪಾಡಿ ನಾಟು ಪುದರ್ ಗೊತ್ತುಂಡು ಓಕೆನಾ ಅಂಡ್ ಎಕ್ಸೈಟೆಡ್ ಕೂರ್ಗಿ ಪಪ್ಪಿ ಬಂತೀರ ನಮ್ಮಲ ಬತ್ತದಿತ್ತ ಸಿಸ್ಟರ್ ದೂರ ಅಂದೆ ಓಕೆ ಅಂಡ್ ನೆಕ್ಸ್ಟ್ ಬರ್ತದ ಅಂಬಿಕಾ ಪಂಪಿನಾರ ಹಾಯ್ ಪಂತೀರ ಹಾಯ್ ಒಕ್ಕ ಸುಖಿತ ಪಂಪಿನಾರ ಪಂತೀರ ಸೂಪರ್ ಬ್ಲಾಗ್ ಮಲ್ಲಿಕಕ್ಕ ಪಾತಿರ್ನ ಬಾರಿ ಎಡ್ಡೆ ಸೂಪರ್ ಬ್ಲಾಗ್ ಮಲ್ಲಿಕಕ್ಕನ ಗೊತ್ತಿದ್ಯೋ ಮಲ್ಲಿಕಾ ಅಂತ ಓಜುಂಡು ಮಲ್ಲಿಕಾ ಪಾತಿರ್ನ ಬಾರಿ ಎಡ್ಡೆ ಆಪುನು ನ್ಯಾಚುರಲ್ ಅಮ್ಮ ಥ್ಯಾಂಕ್ ಯು ಅಮ್ಮಗೆ ಅದು ಪಂಡಲ್ಲ ವಿಂಕಿ ಕ್ರೆಡಿಟ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಓಕೆ ಇದು ಯಾವ ಕಮೆಂಟ್ಸ್ ನಿಕ್ ನಾನು ನೆಕ್ಸ್ಟ್ ಓದ್ವೆ ನಾನು ಓಕೆನಾ ಬೊಕ್ಕ ಮಸ್ತ್ ಲೆಂತ್ ಆಪಡ ಏನು ಪಾತ್ರೊಂದೇ ಕಮೆಂಟ್ ತೂದು ಓದೊಂದೇ ಪುಲ್ಯಡ ಲೆಂತ್ ಆಪಣ ಬೊಕ್ಕ ಆಯ್ನತಿ ಅಂತ ಕೆಲವೊಂದು ಕಮೆಂಟ್ಸ್ಗೂ ಟೈಪ್ ಅಂತದೆ ಆನ್ಸರ್ ಮಲ್ಪೆ ಓಕೆ ನನ್ನ ಬೊಕ್ಕೊಂಜಿ ಕಮೆಂಟ್ಸ್ ಉಂಡು ಐ ಕ್ಯಾನ್ ಒಂಜಿ ವ್ಲಾಗ್ ಮಲ್ತದೆ ಪನ್ಪೆ ಬಟ್ ಏರ್ದಾದೊಂದು ಪನ್ಪಿ ವ್ಲಾಗ್ ಮಲ್ತದೆ ಪನ್ಪೆ ಓಕೆನಾ ಆ್ಯಂಡ್ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ ನಿಕ್ಲನ ಫ್ರೆಂಡ್ಸ್ನಾಗ ನೋಡಿ ಪೂರ ಶೇರ್ ಮನ್ಪ್ಲೆ ನಮ್ಮನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ನಮ್ಮನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬೇಲುಂಡು ನಾನು ಇಂಕ ಫ್ರೆಶ್ ಅಪ್ ಅವಡು ಒನಸ ಅವಡು ಮಸ್ತ್ ಬೇಲುಂಡು ನನ್ನ ಎಡಿಟ್ ಮನ್ಕೊಡು ಸುಮಾರು ಬೇಲುಂಡು ಆ್ಯಂಡ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನನ್ನ ಹತ್ನೆಟ ಟಟಾ ಬೊಬೈ ಸಿಯ ಟೇಕ್ ಕೇರ್